ಉಂದುಲ ಯೂಸ್ ಮಾಡ್ಕೊಳ್ಳಿ ಓಲ ಯೂಸ್ ಬಬಲ್ಸ್ ಉಂಡತೆ ಅವು ಓಲ್ಲ ತಿಕ್ಕಿನೆಜ್ಜಿ ಇತ್ತ ಒಂಜಿ ಪ್ರಾಬ್ಲಮ್ ಆಗಿ ಎತ್ತು ಹೋಗ್ತಿತ್ತು ಒಂದು ಗೊತ್ತುಚ್ಚಿ ತೂಪಿನ ಅದು ಈಸಿ ಇಜ್ಜಾವೆ. ಗುಡ್ ಮಾರ್ನಿಂಗ್ ಮಾಡ್ತಿರಲಿಲ್ಲ ಅವು ಎನ್ನ ಇನ್ನಿ ದಿನ ಬರ್ತದೆ ಅವು ನೇಮಿಂದ ಮಲ್ಪರೇಕು. ಸೊ ಎಲ್ಲ ಬಾಳೆ ತೊಟ್ಟಿಲು ಇನ್ನು ಮಲ್ಪನು ಕೋಡೆ ಮಲ್ಪಡು ಬಂದಿತ್ತೆ ಕೋಡೆ ಬಿಸಿ ಇತ್ತೆ. ಸೊ ಅವು ಡೆಮೋಕ್ಲು ಎತ್ತಿತ್ತೇರು. ಸೊ ಅಂಚ ಅವಳು ಒಂತೆ ಲೇಟ್ ಆಂಡ್ ಸೊ ಬೊಕ್ಕ ಅವೇ ಮಸ್ತ್ ಖುಷಿ ಇಂಕ್ ಅವು ಕೋಡೆ ವಿಡಿಯೋ ಮಲ್ಪರ ಆಯ್ಸಿ ಪಂಡ ಬೊಕ್ಕ ಕತ್ತಲೆ ಆತಿತ್ತು ಬೊಕ್ಕ ಕರೆಂಟ್ಲು ಎತ್ತುಜಿ ಈಗ ಮೇಕಪ್ ರಿಮೂವ್ ಮಲ್ಪಂಗ ಮಸ್ತ್ ಬೇಜಾರು ಬ್ಲ್ಯಾಕ್ ಮಲ್ತ್ ಮೇಕಪ್ ಮಾಡಿದೆ ಅದಕ್ಕೆ ರಿಮೂವ್ ಮಲ್ಪಂಗ ಬೇಜಾರು ಆಗ್ಬಿಡುತ್ತೆ ಅಂಡದಾದ ಅನ್ಪುನು. ಸೊ ಹೇರ್ ಸ್ಟೈಲ್ ಅಂಚೆನೆ ಉಂಡು ಪಂಡ ಇನಿಮಿಯೋಡು ಪಂಡ ಕೋಡೆ ಕತ್ತಲೆ ಅಂಡತಿ ಇವಾಗ ಕರೆಂಟ್ಲು ಎತ್ತುಜಿ ಅಂಚ ದಾರ ಆಪುಜಿ. ಸೊ ನಮ್ಮ ಮಲ್ಪುಗ ನೇಮಿಂದ ಸೊ ಮಲ್ಪರೆಗೆ ದಾದ ಬೋರ್ಡು ಪೂರ ಪನ್ಪೆ ಯಾನ್ ಮಲ್ಪುಂಡು ಸಿಂಪಲ್ ಬೊಕ ಸ್ವಲ್ಪ ಗ್ರ್ಯಾಂಡ್ ಮಲ್ಪುವೆರ್. ಸೊ ಯಾನೊಂಜಿ ಇಂಚಿನ ಬಾಕ್ಸ್ಗೆ ತಂದೆ ಒಂದು ಸೀರೆದ ಬಾಕ್ಸ್ ಉಂದುಲ ಯೂಸ್ ಮಾಡ್ಕೊಳ್ಳಿ ಓಲ ಯೂಸ್ ಮಾಡ್ಕೊಳ್ಳಿ ಯಾನೊಂದು ಯೂಸ್ ಮಾಡ್ಕೊಳ್ಳಿ. ಗಮ್ ಬೋರ್ಡು ಒಂದು ಬೋರ್ಡು ಗಮ್ ಟೇಪ್ ಬೋರ್ಡು ಮತ್ತು ಅಲ್ಲೇ ಒಂದು ಡಬಲ್ ಟ್ಯಾಪ್ ಗಮ್ ಟೇಪ್ ಬರ್ತದೆ ಅವು ಬೋರ್ಡು ಮತ್ತು ಅಲ್ಲಿ ಒಂದು ಬೋರ್ಡು ಅವೇನಂತ ಥರ್ಮಾಕೋಲ್ದ ರೌಂಡ್ ಬರ್ತದೆ ಅವು ಬೋರ್ಡು ಮತ್ತು ಪ್ಲಾಸ್ಟಿಕ್ ಬೋರ್ಡ್ ಅವು ಕೆಲವು ಪ್ಲಾಸ್ಟಿಕ್ ಬಂದವು ಅವಂತೂ ಓಡುತ್ತೆ ಸುಮಾರು ಉಂಟು ಪ್ಲಾಸ್ಟಿಕ್ ಮತ್ತು ಪ್ಲಾಸ್ಟಿಕ್ ಬೋರ್ಡ್ ಈತು ಬೋರ್ಡು ಮತ್ತು ನೆಕ್ಸ್ಟ್ ಮಲ್ಪುನ ಎಂಚನ್ನ ತೋಜಾವೆ ಯಾನು ಎನ್ನು ದಿನಪೇತೆ ಅಂಡ ಅವಂತೆ ಬಂಗಾನ್ ಮಲ್ಪರೆಗ್ ಅಂಡ ಬಾಲೆದ ಕುಪ್ಪೊಳ್ಳೆರ ಚಾರ್ ಈಸಿ ಮೆಥಡ್ ಬಂದು ಕೊರಿಯರು ಅಲ್ಲಿ ಒಂದು ಬಾಕ್ಸ್ ಬೊಕ ಅಲ್ಲಿ ಒಂದು ಪುದರ್ ಬರೀತಿನ ಆಲ್ರೆಡಿ ಯಾನು ಬಾಲೆ ತೊಟ್ಟಿಲ್ದ ವಿಡಿಯೋ ಪಾಡ್ದೆ ಯಾನು. ಸೊ ಒಂದು ಪುದರ್ ಬಾಲೆದ ಹಿಸ್ವಿತ ಬಂದು ಸೊ ಒಂದು ನಮ್ಮ ಗಮ್ಮುಡು ಉಂಚ ಪತ್ತಾವನು ಅಲೆ ಇಂಚ ಗಮ್ಮುಡು ಪತ್ತವನು ನಾನು ಪತ್ತದಜಿ ಜಸ್ಟ್ ತೋಜಾಯಿನಿ ಆಯ್ತು ಬೊಕ ಏನ ಗೊತ್ತುಂಡಿ ನಿಜವಾದ ಅಂಡ ಯಾನು ಒಂದು ನಿಮಿಷ ಇಂಚ ಎನ್ನ ಪ್ಲಾನ್ ಇತ್ತೇನೆ ಪ್ಲಾಸ್ಟಿಕ್ ಇಂಚ ಪಾಡ್ದು ಇಂಚ ಕವರ್ ಮಲ್ತದು ನೆಟ್ಟೆ ಫುಲ್ ಹೊಟ್ಟೆ ಮಲ್ತದು ಬೊಕ ಒಂದು ಒಂದೇನು ಪಾರ್ದು ಉಲಾಯಿ ಪಾರ್ದು ಮಲ್ಪನೆಟ್ಟು ಇತ್ತೆ ಅಂಡ ಅವು ಸೈಡ್ ಪೂರ ಉರಿ ಉಂಡತೆ ಐಕ್ ಆರೊಂಜಿ ಎಡ್ಡೆ ಐಡಿಯಾ ಬಂದು ಕುರಿಯೋರು ತುಲೆ ಒಂದು ಪ್ಲಾಸ್ಟಿಕ್ ತೊಟ್ಟೆ ಉಂಡತೆ ತೊಟ್ಟೆ ಒಂದು ಪಾರ್ದು ನೆತ್ತುಲಾಯಿ ಪಾರ್ದು ಫುಲ್ ಕವರ್ ಮಲ್ತದು ಟೈಟ್ ಕವರ್ ಮಲ್ಪೋಡು ಬೊಕ ನೆಟ್ಟೆ ಕಟ್ ಮಾಡ್ತೀವಿ ಮತ್ತು ನಾವು ಟೈಟ್ ಬರೋಡು ಬೊಕ ಮಲ್ತಾಯ ಬೊಕ ತೋಜಾವೆ ನೆತ್ತುಲಾಯಿ ಒಂದು ಪಾಡೋಡವೆ ಆಲ್ರೆಡಿ ಅನಿಗಳಿಗೆ ಸ್ಯಾಂಪಲ್ ತೋಜಾಯಿನಿ ಪಾಡ್ದು ನೆಟ್ಟೆ ಇಂಚ ಕಟ್ ಮಾಡ್ತೀವಿ ಯಾಕಂಡೆ. ಸೊ ಬಾಳೆ ತೊಟ್ಟಿಲ್ದ ವಿಡಿಯೋ ಪಾಡ್ದುಪ್ಪುವೆ ಐಟು ತೂಲೆ ಅವು ಇಂಚ ಬರ್ಕೊಂಡ್ಬಂದು ಸೊ ಉಂದಿತ್ತೆ ಎಂಚ ಮಲ್ಪುಂಡು ತೋಜಾವನು ಪೂರ ಆಯ್ಬೊಕ್ಕ ಕಂಪ್ಲೀಟ್ ಆಯ್ಬೊಕ್ಕ ಏನು ತೋಜಾವೆ ಉಳ್ಳಾಡಿ ಗಮ್ ಪಾರ್ದು ಪತ್ತಾಗ A4 ಶೀಟ್ ಬೋರ್ಡನ್ನ ನೀವು ಪಾಡ್ಲೆ ಇದನ್ನು ಬೇತೆ ಕಲ್ಲರ್ದೆಲ್ಲ ಪಾಡೋಲಿ ಯಾನ್ ಪಾಡು ಇಚ್ಚಿದಲ್ಲ ಬೊಚ್ಚಿ ಬಂದು ಇಂಚೆನೆ ಪಾಡು ಬಂದು ಸಿಂಪಲ್ ಬಂದು ಮಲ್ಪುಂಡು ತುಲೆ ಇಂಚ. ಸೊ ಪೂರ ಆಯ್ಬೊಕ್ಕ ಏನು ತೋಜಾವೆ ಇಂಚ ಹಾಕೊಂಡು ತುಲೆ ಇಂಚ ಪತ್ತಾಯ ಪಾಡ್ದು. ಸೊ ನೆಕ್ಸ್ಟ್ ನಾನು ಥರ್ಮಾಕೋಲ್ ಪಾಡುವೆ ಇಂಚ ಬಂದು ಇತ್ತೆಂಕಲ್ನ ಅವು ಅರ್ಧಡುಂದುದು ದಾಯ ಪಂಡ ಎಂಕಲೆಗ ಅವು ಥರ್ಮಾಕೋಲ್ ದಾಯಿನ ಅನ್ಪಿನಿ ಥರ್ಮಾಕೋಲ್ ಕಿನ್ಯ ಕಿನ್ಯಕ್ ಬಾಲ್ಸ್ ಉಂಡತೆ ಕಿನ್ಯ ಅವು ಕಮ್ಮಿ ಆಂಡು ಇತ್ತೆ ಅವೇನು ಕಂಡ್ರೆ ಎಂಕುಲು ರಚನೆ ಪಿದರ್ದ ಬೊಕ ತೊಟ್ಟಿಲ್ಗೆ ಪಾಡ್ರೆ ಪೂರ ಬಣ್ಣ ಕಾಕಜಿ ಪೂರ ಬೋಡತೆ. ಸೊ ಅಯ್ನು ಕಂಡ್ರೆ ಪೋಪಿನಿತ್ತು ಪೋದು ಬರ್ಕ ರಪ್ಪ ಪೋದು ರಪ್ಪ ಬರ್ಕ ಬೊಕ ಫುಲ್ ಕಂಪ್ಲೀಟ್ ಮಲ್ಪುಗ ಎಂಗುಲು ಉಂಡತೆ ಆಸನೆ ಬುಡ್ದಿತ್ತ ಎಂಗಲಿಗೊಂದು ಬಬಲ್ಸ್ ಉಂಡತೆ ಅವು ಓಲ್ಲ ತಿಕ್ಕಿನೆಜ್ಜಿ ಲಾಸ್ಟಿಗೆ ಎಂಕಲೆ ಈನ ಮಲ್ಪುನ ಎಂಕಲೆ ಬೇತ ಐಡಿಯಾ ಆತು ಗೊತ್ತುಜ್ಜಿ ಅವೆ ಐಡಿಯಾ ಗೊತ್ತಿಪ್ಪುನ ಖಾಲಿ ಎಂಕುಲಿತ್ತೆ ಈನ ಮಲ್ತೊಂದಿಲ್ಲ ಅವು ಮಾತ್ರ ಈನ ಮಲ್ಪುನ ಪನ್ನಾಗ ಎಂಕಲೊಂದು 3-4 ಅಂಗಡಿ ಪೋಯಿ ಅತಿಥಿಜಿ ಲಾಸ್ಟ್ ಫೈನಲ್ ಒಂಜಿ ಅಂಗಡಿ ತಿಕ್ಕುಂಡು ಅದನ್ನು ಮಸ್ತ್ ಖುಷಿ ಆಂಡ್
ಈಗ ವೃಕ್ಷ ಬರ್ಬೇಕು ಅದಕ್ಕೆ ನಾಚಿಕೆ ಆಯ್ತಲ್ಲ ಬರ್ತಾರೆ పోయినా ಆರೇನು ಸಬ್ಸ್ಕ್ರೈಬರ್ పోయిన ರೈಟ್ ಟು 9 ಸೊ ಅವೇ ಫೈನಲಿ ತಿಕ್ಕೊಂಡು ಇಜಿನೇನು ಆಸನೆ ಬುರ್ದಿತ್ತೆ ಬೊರ್ಚೆ ಬಂದು ಸೊ ಲಾಸ್ಟಿಗೆಲ್ಲ ಒಂಚೆ ಅಂಗಡಿ ತಿಕ್ಕೊಂಡು ಅವೇ ಖುಷಿ ಸೊ ಇತ್ತೆ ರಫ ರಫ ಮಲ್ಪುಗ ಸೊ ಕರೆಂಟ್ ಗೊತ್ತು ಕತ್ತಲೆ ಕಪ್ಪು ಕಪ್ಪು ತೋಜು ಅಂತ ಅಡ್ಜಸ್ಟ್ ಮಾಡ್ಲಿ ಅಲ್ಲೇ ಫುಲ್ ಒಂದು ಕವರ್ ಮಾಡ್ತಾ ಉಂಟು ಕಾಡಿಯ ಇಂಚ ಪಾರ್ದು ಅಲ್ಲಿ ಇಂಚ ಪ್ಯಾಕೆಟ್ ಉಂಟತ್ತೆ ಎಂತ ಪ್ಯಾಕೆಟ್ ಊಟ ಮಾಡ್ತೀನಿ ಕೊಡೋದಾಗಲ್ಲ बघा गम टेप काढले लेक यांच्या कम्फर्टेबल आपण गम टेप काढले लोकदादा होते सुट्ट टाईट दम काढलेले याचं टाईट आपण तो आज टाईट दम काढले ಒಂದು ಪ್ರಾಬ್ಲಮ್ ಆಗಿ ಎತ್ತು ಹೋಗ್ತಿರ್ತು ಒಂದು ಗೊತ್ತುಚ್ಚಿ ನೆನಪು ಬೆಳೆದು ಗಿಪ್ಪು ಲೆಕ್ಕಲೇಜಿ ಪೂರ ಪ್ಯಾಕ್ ಆಂಡು ಮೋಸ್ಟ್ಲಿ ಮುಂದೆ ಮಿಕ್ಕು ಬಂದು ಏನಿದ ನಾ ಎಲ್ಲ ಎಂತ ಆಯ್ತಿದೆ ಆಗಿದೆ ಅದೇ ನೆನಪಿನ ಶಕ್ತಿ ಏರಿಸಿ ಈ ಬ್ಲರ್ ಓಪನಿಂಗ್ ಬಾಲಿಕ ಫಿಲ್ಟರ್ ವೀಡಿಯೋ ಇರ್ತದೆ ನೆಕ್ಸ್ಟ್ ಓಪನ್ ಮಾಡ್ಕೊಳ್ಕೊಂಡ ಹಂಗೆ ಕೂಡ ಮಲ್ಪರೆ ಬಂಗೊಂಡು ಬಾರಿ ಆ ಫ್ಲವರ್ ತೋಚಿನ ಮಾಡಿ ಫೈನಲಿ ಇಂಚೆ ಬರ್ತದೆ ಇದು ತೋಚೈತೆ ಸೊ ನೆಟ್ಟೆ ಪೂರ ಇತ್ತು ಬರ್ರೆಗುಂಡತ್ತೆ ಎಂಕಲೆಗೆ ಆತ ಐಟಿ ಹೆಚ್ಚಿ ನಾನು ಫಸ್ಟ್ ಟೈಮ್ ಅಂತಿನತ್ತೆ ಇದು ಎತ್ಲೆ ಲೈಕಂಡೆ ಅತ್ಲೇ ಇರು ದಾದ ಗೊತ್ತಂడి ತೂಪಿನಾತು ಈಸಿ ಇಜ್ಜಾವೆ ಅಲ್ಲ ಪುನಗ ಈಸಿ ಬಂದಿನ್ನತೀನಿ ಬಕ್ಕ ಐತೆ ಪಿರಾಡ್ ಟಿಪ್ಪರ್ಲಾಗ ಪಾಡ್ನಗನೆ ಗೊತ್ತು ಇತ್ತು ಬಂಗೊಂಡು ಬಂದು ಎಕ್ಕೇನು ಕುಳಿತು ಬಂಗ ಬತ್ತ ಬಾಬುಲ ರೆಡಿ ಆಯ್ಬೇಕಾ ಡಬಲ್ ಟೇಪ್ ಗಮ್ ఉండತೆ 4 ಕೋಡಿ ಪತ್ತಾಲೆ ಇಂಚಿಡು ಮಿಡ್ಲೆಲ್ಲ ಬೋರ್ಡ್ ಅನ್ನ ಪತ್ತಾಲೆ ನಿಗಳಿಗೆ ಪತ್ತಾದ ಕೈ ಸ್ಟಿಕ್ ಮಾಡ್ತಾನಲ್ವಾ ರೈಟ್ ಸೈಡ್ ತೆರಪು ರೈಟ್ ಕೈ ತೆರಪ್ಲೆ ಗಟ್ಟಿ ಉಂಟಾ ಗಟ್ಟಿ ಉಂಟು ಸೊ ಫೈನಲಿ ಅಂಕಲ್ ನಾಂಡು ನೇಮಿಂದ ಅಣ್ಣದಾದ ಗೊತ್ತಿದೆ ಪೂರ ಆಯ್ ಬೊಕ್ಕ ಉಂಡತ್ತೆ ಕರೆಂಟ್ ಬರ್ತದೆ ಸೊ ಇದೆಲ್ಲ ಇಲ್ಲಾಡು ಟ್ರೈ ಮಾಡ್ಲೆ ನಾನೆಲ್ಲ ನೇಮ್ ಸೆರೆಮನಿ ಗೊತ್ತಿಲ್ಲ ಒಂದು ಇನ್ನಿತ ವೀಡಿಯೋ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಓಕೆ ಬಾಯ್ ಬಾಯ್